ದೂರ ಬಿದ್ದ ನಂಗಿಲ್ಲ ದೂರ ಬರ್ತೀನಿ ಓ ಬೀಚಿಗೆ ತಣ್ಣೀರ್ ಬಾವಿ ಬೀಚಿಗೆ ಹೋಯ್ತು ಆತಲ್ಲ ಎತ್ತು ಜನ ಇನ್ನಿ ಸೈಡ್ ಬಲ್ಲೆ ಗಾಡಿ ಬರ್ಕೊಂಡು ಗಾಡಿ ಬರ್ಕೊಂಡು ನೀರು ನಿಂಗೊಚ್ಚಿ ನೀರು ಮತ್ತೆ Wow, jatuh. Wow. Batur. Wow. jatuh Ya, Pak. Ya, Pak. oh ya Dia betul loh. Return undo. Ready. Hey, pira. Boleh cepat penuh. Pira boleh. Batur.